ಒಂಚಿ ಸ್ಟ್ರೀಟ್ ಫುಡ್ ಫಿಯೆಸ್ಟಾ ನಿಕಲ್ ಮಾತ ಬತ್ತು ಸೇರೋಂದರೆ ಖಂಡಿತವಾದಲ್ಲ ನಮ್ಮ ತುಳುವನಾಡದಕ್ಕಲ್ ಪ್ರತಿ ಒಂಜಿ ಕಲಾವಿದರಿಗೆ ಎಂದಾದ ಕೊರ್ಪುನಕಲ್ ಅಂಚದಪ್ಪನಾಗ ಅಕಲ್ ಮಾತ ಒಂಜಿ ಸೇರುವಿಗೆ ತಡಿಟುಳ್ಳೇರಿಂದ ಬಣ್ಣಗ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಐತ ಒಂಜಿ ಮುಖ್ಯ ಅತಿಥಿಲಾದ ಮಲ್ಲ ಮಟ್ಟದ ಬಿನ್ನಿರಾದ ನಿಕಲ್ ಎಂಕಲುಂಟು ಬತ್ತು ಸೇರೋಂದರೆ ಮಸ್ತ್ ಬಿಸಿ ಶೆಡ್ಯೂಲ್ಡ್ ಉಳ್ಳಾರ ಎಂಕಲ ಗೊತ್ತುಂಟು ನಾಳೆ ಪುಕ್ಕಡೆ ಪುಣಿಗಳು ಓಕೆ ಸೊ ಅಂಚದಪ್ಪನಾಗ ಈ ಬಿಸಿ ಶೆಡ್ಯೂಲ್ಡ್ ಅಲ್ಲ ದಪ್ಪಣ ಒಂಜಿ ಮೂವಿ ಶೂಟಿಂಗ್ ಆವೊಂದುಂಡು ನಮ್ಮ ಅಪ್ಕಮಿಂಗ್ ಒಂಜಿ ಬಾರಿ ಒಂಜಿ ಹೈಪ್ ಕ್ರಿಯೇಟ್ ಮಲ್ಪುನ ಒಂಜಿ ಮೂವಿ ಕ್ರಿಯೇಟ್ ಆವೊಂದುಂಡು ಅಂಚದಪ್ಪನಾಗ ಐದು ದುಂಬು ಸೊ ಫಸ್ಟ್ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಂಗವಾದ ನಡಪುನಂಚಿನ ಈ ಒಂಜಿ ಸ್ಟ್ರೀಟ್ ಫುಡ್ ಫಿಯೆಸ್ಟಾದ ಬಗ್ಗೆ ಒಂಜಿ ನಮ್ಮ ಬಿನ್ನಿಯರ್ನ ಎದುರು ಕಲಾಭಿಮಾನಿಗಳ ಎದುರು ಮಾತಾಡಿಲ್ಲ ನಮಸ್ಕಾರ ಈ ಒಂಜಿ ಮಾತ ನಲಿಪುನ ಹೊರತುಡು ನಮ್ಮ ಬತ್ತ ಒಂಚೂರು ಮೇರೆ ಪಾತ್ರೆ ಕಿರಿಕಿರಿ ಮಲ್ಪೇರು ನಿಂಗೆ ಹಿಂಗೆ ಗೊತ್ತುಂಡು ಆಯ್ತ ನಡು ಬೇರೆ ಹೆಂಗ್ಲ ಕಿರಿಕಿರಿ ಇದು ಬಂದು ಸಂಚಾದ ಪೋಯಿನ ವರ್ಷ ಲಂಚನೆ ಕಾರ್ಯಕ್ರಮ ತೆಗೆದು ಬೇತೆ ಓಲ್ಲ ಪಿದ ಇತ್ತೆ ನಂಚ ವಾ ಜನ ವಾ ಜಾತ್ರೆ ವಾ ಮಾರ್ಲು ವಾ ತಿನ್ರೆ ಬೇರೆ ಬೇರೆ ಅಂತ ಬಂದು ಮಾತಾಡಿಲ್ಲ ಖುಷಿ ಆಯ್ತು ಸೊ ಅಂಚಾದ ಈ ಕಾರ್ಯಕ್ರಮದ ಬಗ್ಗೆ ದಾಲ ಪನಿಯರ ಎಂದಿದ್ದು ಅಂದತ್ತೆ ನಮ್ಮ ಒಬ್ಬರ ದುವೆ ಮಾರ್ಗಡ್ ಅಂಚಿಂಚಿ ಬೋಪಿ ನಕಲು ಗಾಡಿ ಒಂದು ಪೋಣ ಇನಿ ನಮ್ಮ ನಡತೊಂದು ಬೋಡು ಗಾಡಿ ಎಲ್ಲ ಬರಿಟಿದಿ ಸಂಚಿನ ಬಾರಿ ಎಡ್ಡೆಂತಿನ ಒಂಜಿ ಜಾತ್ರೆ ನಮ್ಮ ಊರ್ದ ಸೊ ಬಾರಿ ಖುಷಿಟೆ ಮಾತೆರ್ಲ ಬರ್ಪೇರ್ ಮಾತೆರೆಗ್ಲ ಎಡ್ಡೆ ಆಗ್ಬಿಡಿ ಈ ಕಾರ್ಯಕ್ರಮ ಸೊ ಅಂಚನೆ ನಮ್ಮ ಇನಿ ಸ್ಪೆಷಲಿ ಆದ ಈ ಒಂಜಿ ವೇದಿಕೆಡ್ ನಮ್ಮ ಜಗದೀಶ್ ಕದ್ರಿ ಸೊ ಅರ್ನ ಒಂಜಿ ಲೋಗೋ ಲಾಂಚ್ ಆಂಡ್ ಸೊ ಜಗದೀಶ್ ಕದ್ರಿ ಇವೆಂಟ್ಸ್ ಅಂತ ಬಂದ ಅವರಿಗೆ ಕಂಗ್ರಾಚುಲೇಷನ್ಸ್ ಬರೋಡು ಫಸ್ಟ್ ಆಫ್ ಆಲ್ ದಾಗಿನ ಮನಾಗ ನಮ್ಮ ಊರುಡು ಏರ್ಲ ಒಂಜಿ ಸೆಲೆಬ್ರಿಟಿ ನಕಲ್ ಪುರ ಬತ್ತ ನಕ್ಲಿನ ಪುರ ಎಡ್ಡೆ ಮೋಕೆಡ್ ತೂದು ಅಕ್ಲಿನ ತುಂಬೋದು ಪುರ ಒಂಜಿ ವ್ಯವಸ್ಥೆ ಮಲ್ತು ಪುರ ಕೊರ್ಪೇರಿ ಎಂಕುಲು ಮೂಲ ಲೋಕಲ್ ಎಂಕುಲ್ದಲ್ಲ ಸೆಲೆಬ್ರಿಟಿ ನಕಲತ್ ಬಟ್ ಏರ್ತು ಮಲ್ಲ ಜನ ಬತ್ತದಲ್ಲ ಏತ್ ಎಲ್ಲಿಯ ಒಂಜಿ ವಿಚಾರ ಮಲ್ತಿ ನಕ್ಲಿಗಲ್ಲ ಆತೆ ಮರ್ಯಾದಿಡು ಆತೆ ಗೌರವವಾದ ತೂಪೇರು ಬಕ್ಕ ಸಪೋರ್ಟ್ ಮಲ್ಪೇರು ಸಂಚಾದ ಇನಿ ಕಾರ್ಯಕ್ರಮ ನಮ್ಮ ಅತಿಥಿ ಅದು ಬೈದಿನ ಅಂತಾರೆ ಒಂಜಿ ವಿಶ್ ಮಲ್ಪೇರೆ ಅಂತ ಬಂದ ನಮ್ಮ ಬೈದಿಂದ ಬಟ್ ನಮಗೂ ಮೂಲ ಅತಿಥಿ ನಕಲು ಏರ್ಲೆಜ್ಜೆ ಎಂಕಲ್ ಊರ ಮಾತಂದು ನೆಟ್ಟೆ ಇತ್ತಿ ನಕಲ್ ಲಂಚ ಸೊ ಈ ಒಂಜಿ ಕಾರ್ಯಕ್ರಮಗ್ ನೆತ್ತೊಂದು ಯಶಸ್ವಿಗೆ ಕಾರಣಕರ್ತೆರ್ ನಿಕುಲು ಮಾತೆರ್ಲ ನಿಕ್ಲ ಬೇಲೆ ಬಿಡ್ದು ಬತ್ತದ ಮೂಲ ಒಂಜಿ ರಡ್ಡು ಒಂದ್ ಚೂರ್ ತಿಂದು ಗಮ್ಮತ್ ಮಲ್ತದ ನಡತೊಂಬೋದು ಖುಷಿ ಪಡೆಯೋನವ್ರದ್ದು ಅಂಚ ಸೊ ಈ ಒಂಜಿ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಜೋರ್ದ ಒಂಜಿ ತಾಟಿದ ಮಾನಾದಿಗೆ ಕೊರಡೊಂದು ಮಂದಿ ನಿಕಲ ವಿನಂತಿ ಮಲ್ತೊಂದುಲ್ಲ ಸೊ ವರ್ಷ ಇಂಚೆನ್ ಎಡ್ಡೆಡ್ಡೆ ಆ ಒಂದು ಪೋಡು ಮಾತೆರ್ಲ ನಮ್ಮ ಸರ್ವ ಧರ್ಮದ ಮಾತೆರ್ಲ ಬತ್ತದ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರೊಂದುಲ್ಲೆ ಐದು ಬೊಕ್ಕ ಅಂಚೆನೆ ನಮ್ಮ ಸಮತಾ ಮೀನ್ ಆಡಾರ ನಂಜಿ ಮೂಜಿ ನಾಲ್ ಪಿಕ್ಚರ್ ಮಲ್ತೊಂದುಲ್ಲೇರು ತುಳುಟು ಪಿಕ್ಚರ್ ಆಪಿನ ಐನ ಐಟ್ ನಾಲ್ ಪಿಕ್ಚರ್ ಆರುಲ್ಲೇರು ಅಂಚ ಆರ್ ಬಾಂಬೆ ಡುಪ್ಪುನಾರೆ ಬಾಂಬೆ ಡುಪ್ಪುನಾರೆ ಅಖಲೆಗ್ ಮೂಲ ಈ ನಮ್ನೆ ಪುರ ಆಪುಣ ಮರ ವಾ ನಮ್ನೆ ಜನ ಸೇರ್ತೀನಿ ಮರ ಈ ಒಂಜಿ ತಿನಿಯರ ಈತ ಜನ ಬರ್ಪೇರು ಅಂಚೆ ಅಂತ ಬಂದು ಸೊ ಗೊತ್ತಾಣ ನಮ್ಮ ಕುಡ್ಲದ ಪುರ ಅತಾರೆ ಯಾರು ಭಯಂಕರ ಆರೊಂದು ಟ್ಯಾಟು ಪುರ ಮಾಡ್ದೇರು ಕೈಟ್ ತುಳುತು ಅಂಚ ಬಾರಿ ತುಳುತು ಒಂಜಿ ಅಭಿಮಾನಿ ಅರೆ ಬಾರಿ ಖುಷಿ ಈ ಸತಿ ಫುಡ್ ಫೆಸ್ಟಿವಲ್ಗೆ ಊರುಡುಲ್ಲೇರು ಬಂದಿನ ಅವಲೇಪುರ ಅದೇ ಅಂಚ ಬಕವಲ್ಲ ಜಗದೀಶ್ ಕದ್ರಿ ಯಾರು ನಮ್ಮ ಫ್ಲೈಟ್ ಬಾಡ್ ತರ್ಪಾಂಡವಲ್ಲ ಬರುವಿರೋಲ್ಲ ಅಂಚ ಸೊ ಅಂಚೆನ ಐತ ಒಟ್ಟಿಗೂ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಿಗುಲ್ ಸಿನಿಮಾ ತೂತಾರ ನೂದು ದಿನ ಬಲ್ತದ ಈ ಸಿನಿಮಾ ಸೊ ಅವೇ ತಂಡರ್ದು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದ್ಬಿಟ್ಟು ಒಂಜಿ ತುಳು ಸಿನಿಮಾ ನಮ್ಮ ಕೊರೊಂದುಲ್ಲ ಒಂಜಿ ಮೂಜಿ ನಾಲ್ ತಿಂಗಳು ಅವು ರಿಲೀಸ್ ಆವೊಂದುಂಡು ಸೊ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಿಗುಲ್ ಖುಷಿ ಇಟ್ಟು ಥಿಯೇಟರ್ಗೆ ಬತ್ತದು ತೂದು ತೆಲ್ತದು ನಮ್ಮನ್ನ ಆಶೀರ್ವಾದ ಮಲ್ದಾರ ಸೊ ಅಂಚಾದ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಲ ಅವೇ ಹೋಪ್ಸ್ ನಿಕುಲ್ ದೀಲೆ ಒಂಚೂರು ಎಡ್ಡೆ ಮಲ್ಪೇರೆ ಎಂಗುಲ್ ಟ್ರೈ ಮಲ್ತದು ಈ ಸತಿಲ ನಿಕುಲ್ ನಾನು ಮನಸ್ಸಿನ ಗೆಂದರ್ ಎಂಗುಲ್ ಟ್ರೈ ಮಲ್ಪುವ ಸೊ ರಾಹುಲ್ ಅಮೀನ್ ನಿರ್ದೇಶನ ಮಲ್ತೊಂದುಲ್ಲೇರಿ ಆ ನಾಯಕ ನಟಿ ಅದುಲ್ಲೇರು ಸಮತ ಅಮೀನ್ ನಾಯಕ ನಟಿ ಅದುಲ್ಲೇರು ಅಂಚಿನ ಮಾತಿರ್ಲ ಕಲಾವಿದರು ಉರವುಲ್ಲೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ಕಾರ್ಯಕ್ರಮ ಅಲ್ಲೆತ್ತಿನೇಕ್ ಯಾನ್ ಜಾಸ್ತಿ ಪಾತ್ರ ನೀರು ನೋಡಿ ಯಾವ ಮಾರೆ ಯಾವ ಒಂದು ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿರೂಪಕರು ನಮ್ಮ ಒಂತೆ ಮರಲದೊಟ್ಟಿಗೆ ಒಂತೆ ಗಮ್ಮತ್ತದೊಟ್ಟಿಗೆ ಒಂಜಿ ಜನಕ್ಲೆ ಎಂಟರ್ಟೈನ್ ಮಲ್ಪುನ ಅಂಚಿನ ಒಂಜಿ ಶಕ್ತಿ ಸೊ ಒಯ್ತೆರೆಗೆ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಬರೋಣ ಬಂದು ವಿನಂತಿ ಮಲ್ತೊಂದುಲ್ಲ ಬೊಕ ನಡು ಈ ಜನ ಮೆಲ್ಲ ಮುಕ್ಕಾಲ್ ಬರ ದೀಪ ರಂಚ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಸೊ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ದ ಸೌಂಡ್ ಪಾತಿರ್ದಾಂಡ್ ಸೊ ನನ್ನ ನೆಕ್ಸ್ಟ್ ಒಂಜಿ ಲೈಟ್ ಪಾತಿರ್ ಹೊಡಿತದೆ ಪಣ್ಣಗೆ ಇಜಿ ಒಂಜಿ ಕುಡ್ಲಾಗ ಬ್ರೈಟ್ ಆದ ಉಪ್ಪುನಾರ ನಮಕ್ ಸೊ ಹೀರೋಯಿನಿ ಸೊ ಅಂಚದ ಉಪ್ಪುನಾಗ ಮೇಡಮ್ ಒಂಜಿ ರಡ್ಡು ಪದ ಬಹುಶಃ ಇರ್ ಪಾತೇರು ಸರ್ ಹೆಂಗು ಗೊತ್ತುಂಡು ಆಂಡಲ ಒಂಚೆ ನಮ್ಮ ಕುಡ್ಲದಾಗ ಕಾತೊಂದುಲ್ಲೇರು ಇರ್ನ ಒಂಜಿ ಸ್ವೀಟ್ ವಾಯ್ಸ್ ಗೋಸ್ಕರ ಸೊ ಆರ್ನ ಪಾತಿರ್ಕ ನಮ್ಮ ಕೆಬಿ ಆವಡೊಂದು ಕಾತೊಂದುಲ್ಲ ಐಕೋಸ್ಕರ ಅದೇ ಮಂತದ್ದು ನಮಸ್ಕಾರ ಮಾತಿರಗಿಲ್ಲ ಸುರುಗಾದ ಮಸ್ತ್ ಖುಷಿ ಅವನೊಂದು
ಮೂಲ್ ಬತ್ತದ ಯಾನ್ ಫಸ್ಟ್ ಟೈಮ್ ಇಂಚ ಕುಡ್ಲಾಡ್ ಒಂದು ಪುರ ತೂಪುನು ಬಾಂಬೆ ಇಂಚ ಪುರ ಆಪುಜಿ ಕುಡ್ಲಾಡ್ ಒಂದು ಪುರ ತುವರ್ ಇಂಕ್ ಫಸ್ಟ್ ಟೈಮ್ ತಿಕ್ಕಂಡ ಐಕ್ ಅತ್ರ ಮಸ್ತ್ ಖುಷಿ ಆವೊಂದುಂಡು ದ ಮೋಸ್ಟ್ ಹ್ಯಾಪನಿಂಗ್ ಪ್ಲೇಸ್ ಪಂಡ್ ಪನೊಲಿ ಕುಡ್ಲಾಡ್ ದ ಮ್ಯಾಂಗ್ಲೋರ್ಸ್ ಫುಡ್ ಸ್ಟ್ರೀಟ್ ಫುಡ್ ಫಿಯೆಸ್ಟಾ ಪ್ರೆಸೆಂಟೆಡ್ ಬೈ ಕದ್ರಿ ಇವೆಂಟ್ಸ್ ಸೊ ಇನಿ ಅಕಲ್ನ ಲೋಗೋ ಲಾಂಚ್ ಲ ಉಂಡು ಸೊ ಬಿಗ್ ಕಾಂಗ್ರ್ಯಾಚುಲೇಷನ್ಸ್ ಟು ಕದ್ರಿ ಈವೆಂಟ್ಸ್ ಅನ್ನ ಇಡೀ ತಂಡಗ ಜಗದೀಶ್ ಕದ್ರಿ ಥ್ಯಾಂಕ್ ಯು ಸೋ ಮಚ್ ಅನ್ನ ಇಡೀ ತಂಡಗ ಎಂಕ್ಲೆಗ್ ಲೆಪ್ಪರೆ ಇತ್ ಮಾನದಿಗೆ ಕೊರ್ದು ಸೊ ಇಂಚೆನೆ ನನಾತ್ ಇರ್ ಮಲ್ಲ ಮಲ್ಲ ಈವೆಂಟ್ಸ್ ಮಲ್ಪೊಡು ನನಾತ್ ಮಲ್ಲ ಸೆಲೆಬ್ರಿಟೀಸ್ ನಕ್ಲೆಗ್ ಮೂಲ್ ಎತ್ತದು ಅಂಚೆ ಎಂಕ್ಲೆಗ್ ಲೋಕಲ್ ಇಲ್ಲ ಲೆಪ್ಲೆ ಅಂಚೆನೆ ಐ ವಿಶ್ ಯು ಆಲ್ ದ ಗ್ರೇಟ್ ಹೈಟ್ಸ್ ಇನ್ ಲೈಫ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬಕ್ಕ ವಿನೀತ್ ಪುರ ಪಂಡೇರ್ ಬದಲ್ ಪಂಡ್ರೇಜಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಹ್ಯಾವಿಂಗ್ ಅಸ್ ಹಿಯರ್ ಆ್ಯಂಡ್ ಮೇಕಿಂಗ್ ಅ ಪಾರ್ಟ್ ಆಫ್ ದಿಸ್ ಈವೆಂಟ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಲ್ಲ ಥ್ಯಾಂಕ್ ಯು ಅವನಿ ಬಾರಿ ಎಡ್ಡೆದು ವಿನೀತನ ಇರ್ ಪಾತೇರಿ ಬಕ್ಕ ಇರ್ನಂಚಿಗೆ ಕೈದೋಜದು ಆರು ಪೂರ ಪಂಡೆ ನಮ್ಮದಲ್ಲತಿ ಖಾಲಿ ಕೂಪನಿಯರ ಮಾತಾಡ ನಮ್ಮ ಓಕೆ ಸೊ ವಂಚದ ಉಪ್ಪುನಗ ಸೊ ನನ್ನ ಒಂಚಿ ಅಪ್ಕಮಿಂಗ್ ಸೊ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನಂಚಿನ ಒಂಜಿ ಮೂವಿ ನನ್ನ 4 ತಿಂಗಳೊಡ್ದು ಬರ್ರೆಂಡು ತಿಂಗಳು ಸೊ ಖಂಡಿತ ಮತ್ತು ನಮ್ಮ ತುಳುವನಾಡದಕ್ಕಲು ಎಂಚ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಗೆಂದಾದ ಕೊಡ್ತೀರ ಅವೇ ಒಂಜಿ ಮನಸ್ಸು ದೊಟ್ಟಗು ನಮ್ಮನ ಗೆಂದಾವಡು ತುಳುವೇರಿನ ಗೆಂದಾವಡು ಪನ್ಪುನಂಚಿನ ಮನಸ್ಸು ದೊಟ್ಟಗು ಒಂಜಿ ಹೊಸ ವಿಭಿನ್ನವಾಯಿನಂಚಿನ ಪ್ರಯೋಗನ ಮಲ್ದರ್ನಿಕಲ ಒಂಜಿ ಚಿತ್ರಡು ಜನಕ್ಲಿಗೆ ಒಂಜಿ ವಿಶಿಷ್ಟವಾದ ಅಕ್ಲೆಗೆ ಒಂಜಿ ಹಾಸ್ಯಮಯವಾದ ಪಡ ಒಂಜಿ ಸ್ಟೋರಿ ಬೇಸ್ ಆದಪ್ಪು ಖಂಡಿತವಾದಲ್ಲ ಯಾನ್ ರಿವೀಲ್ ಮಲ್ಪುಜಿದೆ ಪಣ್ಣಗ ನಮ್ಮ ಮಾತ ಥಿಯೇಟರ್ಗೆ ಬತ್ತದೇ ತೂವಡ ಒಂಜಿ ಚಿತ್ರನ ಅಂಚದಪ್ಪನಗ ಅವರ ಮಾತೆಲ್ಲ ಜೋರಿನ ಕೈ ತಾಟಿ ಕೊರ್ಕ ಜೋರದ ಕೈ ಚಪ್ಪಾಲೆ ಬರಲಿ ನಮ್ಮ ವಿಜಯ್ ವಿನೀತ್ ಅದೇ ರೀತಿ ಸಮಂತ ಅಮೀನ್ ಅವರಿಗೆ ಈ ಒಂದು ಸುಂದರವಾಗಿರೋ ಕಾರ್ಯಕ್ರಮದಲ್ಲಿ ನಿಮ್ಮ ವ್ಯಾಲ್ಯೂಯಬಲ್ ಪ್ರೆಸೆನ್ಸ್ಗೆ ನಮ್ಮ ಕಡೆಯಿಂದ ಒಂದು ಟೋಕನ್ ಆಫ್ ಗ್ರಾಟಿಟ್ಯೂಡ್ ಇದೆ ದಯವಿಟ್ಟು ಜಗದೀಶ್ ಕದ್ರಿ ಅವರು ವೇದಿಕೆಯ ಮೇಲ್ಭಾಗ ಬರಬೇಕು ಅಂತ ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೀನಿ ದಯಮಂತದ ಮಿತ್ತವ್ರ ಮೇಲೆ ಚಾಮಡಿಗೆ ಬರಡು ಸೊ ನಮ್ಮ ಬಿಗ್ನೇರೆಗೆ ಸೊ ವಿನೀತ್ ಅಂತ ಬರ್ತದ ಬರೀ ಬುರ್ಲಗಡದ ಮಾನಾದಿಗೆ ಜನ ಬರ್ತು ದಯಮಂತದ once again thank you so much ಇಂಚನೆ ನಮ್ಮ ಮಿತ್ರ ಯಾವಾಗಲ ನಿರಂತರವಾದ ಮೌಖಿಕ ಉಪಡೋದಕ್ಕೆ ಏನೊಂದು ಥ್ಯಾಂಕ್ ಯು ಸೋ ಮಚ್ ಉಲ್ಲರತೆ ನನ್ನ ಮೂಲೆ ಉಲ್ಲರತೆ ಅಂಚಿ ಮಸ್ತ್ ಉಂಟು 150 ಸ್ಟಾಲ್ ಉಂಟು ಹೋಗ್ಬೋಡು ಐಕ್ ಬೋಲಿ ಒಂದೊಂದು ತಿನ್ನೊಂದು ಬೋಲಿ ದಯಪಂಡ ಮಾತೆಲ್ಲ ನಮ್ಮ ಗುರ್ತದಕ್ಕೆ